ಮಿತ್ತಿಡು ಕನಕು ಪೆಜ್ಜಿಲಿ ಮಿತ್ತಿಡ್ಲುಂಡಲೆ ಅವ್ರು ಅಡ್ಡು ಕೊನೊಲೆ ಆಡ ಓಲ್ ಅವಲೊಂದು ಒರಿದೀನಿ ಅಲ್ಲ ಅವ್ರು ರಡ್ಡು ಅವನು ಊದು ಸಲ ಅಡ್ಡ ಅಲ್ಲೇ ಒಂಜಿ ಅಡಿಟು ಒಂಜಿ ಉಂಡು ಅಲ್ಲೇ ಗೋಣಿದ ಅಡಿಟು ಉಂಡು ಗೋಣಿದ ಅವಳು ಅಲ್ಲೇ ಫ್ರಂಟ್ ಪೆಜ್ಜಿಲಿ ದಿಕ್ಕೆಲ್ ದಿಯರತೆ ತೂ ಮಪ್ಪರತೆ ಬಲೆ ಅತ್ತವಳು ಒಂಜಿಂಡು ಅವು ಪೆಜ್ಜರ ಇದ್ದೀನಿ ಪಾಡ್ಲೆ ಆಂಡ್ ಪತ್ತೊಂದು ಪೊಯ್ ದಿಕ್ಕೆಲ್ದಾರೆ ಪೊಯ್ ಪತ್ತೊಂದು ಕನ ಪೋಲೆ ಪೊಯ್ ಮೆಲ್ಲ ಎದುರ್ತುಲ್ಲ ತಿತ್ತು ಪೊಯ್ ಬಲ್ಲೆ ಬೇಗ ಬಲ್ಲೆ ಕೊರ್ತಾಂಡು